guys, welcome back to my YouTube channel. Flying by 46. Wish you all the happy new year to all. ವಿಷಯದಾದ ಪಂಡ ಕೋಡೆ ಒಂಜಿ ಎಲ್ಲೆ ಮೇಜರ್ ಆಕ್ಸಿಡೆಂಟ್ ಆಂಡು ಸೊ ದೇವರದ ಇಟ್ಟು ದಾಲ ಹಾತಿಜಿ ದಾದ ಪಂಡ ಯಾನು ಓಂದಿತ್ತೆ ನಮ್ಮ ನಂಟಿಕಾನದ ಅಲ್ಪ ಫೋನಾಗ ಹಂಸಿತ್ತು ಸೊ ಯಾನು ತೂದಿಜ್ಜಂಡು ಸೊ ಗಾಡಿ ಮಿತ್ತಡೆ ಹೋದು ಅಡೆಗೆ ಪಲ್ಟಿ ಅದು ಒಂಚೂರು ಮೇಜರ್ ಕೈಗೆ ಕೊಟ್ಟು ಕಾರ್ಗೆ ತಾಗುದು. ಸೊ ಗೈಸ್, ರೈಡ್ ಸೇಫ್. ವಿಶ್ ಯು ಆಲ್ ದ ಹ್ಯಾಪಿ ನ್ಯೂ ಇಯರ್ ಗೈಸ್. ಸೊ ದಾದ ಪಂಡ ಗಾಡಿಗೆ ದಾದ ಪೆಟ್ಟಾತಿ. ಸೊ ಈ ಲೆಗ್ ಅಡಿತ್ತಿನೆಟ್ಟು ಬಚಾವು ಗಾಡಿ ಫುಲ್ಲು ಈ ಸೈಡ್ ಸ್ಕ್ರ್ಯಾಪ್ ಆನ ಒರಿಂದು. ಸೊ ಜಾಸ್ತಿ ಪೆಟ್ಟಾತೀನಿ ಈ ಸೈಡ್. ಸೊ ಒಂದೊಂಜಿ ಕಟ್ಟಾದಿತ್ತೇನೆ ಫುಲ್ಲು, ಒಂದೊಂಜಿ ತೂಲಿ ಫುಲ್ಲು ತರೆದುಂಡು, ಒಂದೊಂದು ಇತ್ತಿನಟ್ಟು ಭಯಂಕರ ಸೇಫ್ ಆಂಡು ದಾಲ ಪೆಟ್ಟಾತಿ ದೇವ್ರ ದಯವಿಟ್ಟು. ಸೊ ಗೈಸ್, ಹ್ಯಾಪಿ ನ್ಯೂ ಇಯರ್. ಜನವರಿ 1 2026. ಸೊ ಒಂಜಿ ಟೆಂಪಲ್ ಪೋದು ಗಾಡಿಗೆ ಒಂಜಿ ಪೂಜೆ ಅಂತದ್ದು ಬುಕ್ಕ ನಮ್ಮ ಬೇಲೆ ಪೀದಾಡ್ಗೆ. ಸೊ ಒಂದೊಂಜಿ ನ್ಯೂ ಇಯರ್ದ ಹೊಸ ವ್ಲಾಗ್ ಇಂಚನೆ ಸಪೋರ್ಟ್ ಮಾಡ್ಕೊಂಡು ಥ್ಯಾಂಕ್ ಯು ವಾಚಿಂಗ್ ಫಾರ್ ದಿಸ್ ವಿಡಿಯೋ. ಓಕೆ, ನಮಸ್ಕಾರ. ಬಟ್ ಗೈಸ್ ಕೊಂಚ ಹಿಡ್ಕೊಳ್ಳೆ ಮೂಲೆಗೆ ಅವು ಹಂಸದಾಲ ತೋಜೊಂದಿದ್ದಲ್ಲಿ. ಸೊ ಏನು ಆ ಹಂಸರ್ದು ಸಾಧಾರಣ ಇಡೇ ಮಟ್ಟ ಬೈದೆ ಗಾಡಿದು. ಬಟ್ ಅವು ಇಂಚ ಅಲ್ಪ ದಾತು ದೂರ ಬತ್ತೆ ಅಂದರೆ ಗೊತ್ತಾಗ್ತದೆ. ಬಟ್ ಬಕ್ಕದಾದ ಬಣ್ಣ ಈ ಸೈಡ್ ಗಾಡಿ ಬಿಡ್ತಾನೆ ಎಲ್ಲದಾದ ಬಸ್ಸೆ ಬುದ್ದೆ ಬರೋದು. ನಾನು ದಾದ ಪಣ್ಣ ಹಂಸಿತ್ತು ನಂಗೆ ಬ್ಯಾಲೆನ್ಸ್ ಸಿಕ್ಕಿದ್ವಿ. ಸೊ ಪಲ್ಟಿ ಆದ ಸಾಧಾರಣ ಒಂತ ದೂರ ಪೋತೆ ಗಾಡಿ ನೆಟ್ ಗಾಡಿ ರಟ್ಟೊಂದು ದಾದನ ದೇವೇನ ದಯ ಪನ್ನೊಲಿ ಯಾರು ಲವೇ ಪನ್ನಿನಿ. ಸೊ ಗೈಸ್, ಸರವು ಬತ್ತ ನ್ಯೂ ಇಯರ್ ಫುಲ್ ಜನ ಕೆಲವು ಹೊಸ ಗಾಡಿ ಇದೆ ನ್ಯೂ ಇಯರಿಗೆ. ನಮ್ಮ ಪರ ಗಾಡಿನ ಪೂಜೆ ಮನ್ಪುಗ ಹೊಸ ಗಾಡಿ ಮಂತ ನಮ್ಮ ಪರ ಗಾಡಿ ಮನ್ಪುಗ ಪೂಜೆ ಸೊ ಗಾಯ್ಸ್, 2026 ಜನವರಿ 1 ದಿನ ಏನಿ ಮಾತಾ ಗಾಡಿ ಹೊಸ ಗಾಡಿ ತೊಂದರೆ ಬೊಕ್ಕ ಪರ ಗಾಡಿಗೆ ಪೂಜೆ ಮನ್ಪೇರೆ ಬೈದೇರು. ಸೊ ಆಲ್ಮೋಸ್ಟ್ ಹೊಸ ಗಾಡಿದೆ ತೊಂದರೆ ಇಟ್ಕೊಂಡು ಒಂಜಿ ನೆನಪು ಡೇಟ್ಗೋಸ್ಕರ. ಸೊ ಅಂಚೆನೆ ಯಾಲ ಒಂಜಿ ಎಲ್ಲೇ ಮೇಜರ್ ಆಕ್ಸಿಡೆಂಟ್ ಆಗಿರ್ದು. ಸೊ ಎನ್ನ ಗಾಡಿಲ ಒಂಚೂರು ಇನ್ನೊಂಜಿ ರಡ್ಡು ಪೊಸತ್ ಪಾಡಿ ಕಟ್ಟಾದಿತ್ತು ಬೇಕು ಇನ್ನೊಂದು ಪಾಡಿ. ಸೊ ಅಂಚಾದೀನಿ ಒಂಜಿ ಪೂಜೆ ಮನ್ಪೇರೆ ಬತ್ತೆ. ಸೊ ನನ್ನ ಪಿದಾಡ್ಗ ಡ್ಯೂಟಿಗೆ. ಸೊ ಗಾಯ್ಸ್, ರೈಡ್ ಸೇಫ್ ಪನ್ನೊಂದು ಅಂಚೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಮೈ ವಿಡಿಯೋ. ಥ್ಯಾಂಕ್ಸ್ ಫಾರ್ ಯು ಸಪೋರ್ಟಿಂಗ್. ಇಂಚನೆ ಸಪೋರ್ಟ್ ಮಂತಂದು ನಾನು ಒಂಜಿ
1000 ಸಬ್ಸ್ಕ್ರೈಬರ್ ಆರ್ ಒಂದು 50 ಮಾತ್ರ ಒಪ್ಪುನಿ. ಸೊ ಸಪೋರ್ಟ್ ಮನ್ಪ್ಲೆ ಗಾಯ್ಸ್. ಸೊ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ಕ. ಬಾಯ್ ಬಾಯ್.